హలో వెల్కమ్ బ్యాక్ మై యూట్యూబ్ ఛానల్ యాన్ అశ్విని సువర్ణ ಇನ್ನಿತ್ತು ಲಾಗ್ದಾದ ಪಂಡ ಎಂಕುಲು ಪೂರ ಆದಿಯೋಗಿ ಪೋಂದಿಲ್ಲ ಈಶಾ ಫೌಂಡೇಶನ್ ಇಂಗಳ ಆಫೀಸ್ ಮೆಂಬರ್ಸ್ ಪೂರ ಒಟ್ಟಿಗೆ ಸೇರ್ದು ಸೊ ಮಾತಾಡಲ್ಲ ಯಾನ್ ಇಂಟ್ರೊಡ್ಯೂಸ್ ಮಾಡ್ಬೇಕಲ್ಲ ಪುದರ್ಲ ಅಕಡ ಬೈಡೆಕ್ ಏನ್ಗ ಎಂಚ ಅವನು ಕೇನ್ಗ ಟ್ರೈನ್ ಎಕ್ಸ್ಪೀರಿಯನ್ಸ್ ಸಾರಿ ಟ್ರೈನ್ ಇತ್ತು ಸ್ಟಾರ್ಟ್ ಆಗಿ ಟ್ರೈನ್ ಒಂದು 11:45 ಸ್ಟಾರ್ಟ್ ಆಗ್ಬೋದು ಸೊ ಮಾತಾಡೋದು ಒಟ್ಟಿಗೆ ಕುಲೊಂದ ಅವರೇರು ನೀರಿಗೆ ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ಪ್ರಕಾಶನ ಯಾನ ಪುದರ್ ಇನ್ನೊಟ್ಟಿ ಬಂದು ಪ್ರಕಾಶನ ಇನ್ನು ಪುದರ್ದಾದೆ ಪಲ್ಲೆ ಪಲ್ಲೆ मेरे प्रकाश चंद्र बंद आरेगले कबाब बंद उंडे बता भाई देरतले हाय मैम प्ले निवे मेरे निवे बंद भारी एक्साइटेड उल्ला फोन ನಾನು ಜೋಶ್ ಲಕ್ಕೆ ಮಾತ್ರ ದೋಸ್ ಬಂದಿದ್ವಿ ಇಕಡೋತೆ ಅವೇ ಕುಲೊಂದ ಮಾತೆರ್ಲ ಸೀಟೆಡ್ मेरे कावेरी बंद ಅದರ ಜೋಕು ತುಪವೆ ಹಾಯ್ ಪುದರ್ ಎಂಚ ಒಂದುಂಡು ಕುಸಿ ಕುಸಿ ಆಪಂಡ ಹಾಯ್ इरा पुदर दे कौशिक मेरा इरा पुदर दे इना बड़दने पुदर दे एना पसा कंडनी इंगुची मेरे प्रीतम बंद मेरा हस्बैंड आकाश निकल एल्ले मिक्के हाय बन हाय हाय पूजी मेंबर रे होते जे इधर अंतले हाय पल्ले ಅಲ್ಲ ಅರುಣ ರೆಡಿ ಆಯ್ತು ಜಪ್ಪರೆ ಸೊ ಎಂಕುಲಿತ 11:45 ಟ್ರೈನ್ ಅಪ್ ಇದ ಸೊ ಎಂಕುಲೊಂಜಿ ಅಲ್ಲಿ ಮೊನಿಗೆ ಏತಕಂಡ್ ರೀಚ್ ಅಪ್ಪ ಅಲ್ಲಿ ಮೊನಿಗೆ ಹನಿಮುನತ್ 7:20 ಅಂಚ ರೀಚ್ ಅಪ್ಪ ಸೊ ಮಸ್ತ್ ಪಂಡ ಮಸ್ತ್ ಖುಷಿ ಖುಷಿ ಇಲ್ಲ ದಯ ಪಂಡ ಆ ಪ್ಲೇಸ್ ಸೂದಿತ ಕೇನೊಂದಿತ್ತ ಪ್ಲೇಸ್ ಪುನ ಕೇನೊಂದಿತ್ತ ಮಸ್ತ್ ಪೀಸ್ಫುಲ್ ಉಂಡು ಪರ ಕೇನೊಂದಿತ್ತ ಸೊ ಮಾತೆಲ್ಲ ಒಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಬಂದು ಒಂಜಿ ಪಂಡ ಜಾಂಡ ಮಸ್ತ್ ಸಲ ಟೂರ್ಗೆ ಎಂಕುಲು ಪ್ಲಾನ್ ಪಾರ್ದುಪ್ಪ ಬಟ್ ಓವರ್ ಸಕ್ಸಸ್ ಆಗ್ತದೆ ಬಟ್ ಇನಿ ಪ್ಲಾನ್ ಸಕ್ಸಸ್ ಪಾರ್ದು ಪೋಂದಿಲ್ಲ ಟ್ರೈನ್ ತೂಕ ಈಗ ನೆಕ್ಸ್ಟ್ ಬಂದಂತ ವಿಡಿಯೋ ಮಾಡ್ಬೇಕು ರೀಚ್ ಆಗ್ಬೇಕಲ್ಲ ನಾನು ವಿಡಿಯೋ ಮಾಡ್ಬೇ ಪಂಡ ಗೆಳೆಯರಿಗೆ ಕೊಯಂಬತ್ತೂರು ಪಂಡ ಈಶಾ ಫೌಂಡೇಶನ್ ಹೋವಾರೆ ಆದಿಯೋಗಿ ಹೋವಾರೆ ಮಸ್ತ್ ಜನಕ್ಕೆ ಐಡಿಯಾ ಗೊತ್ತುಪ್ಪುಜಿ ಓ ಟ್ರೈನ್ ಪೋಡು ಎಂಚಿನ ಮಲ್ಪಡ್ದು ಅದ ಗೊತ್ತುಪ್ಪುಜಿ ಸೊ ಯಾ ನಾವು ಮಾತ್ರ ಈ ಲಾಗ್ ಪಾಡೊಂದುಪ್ಪೆ ತೂ ಒಂದುಪ್ಪಲೆ ಮ್ಯಾಂಗ್ಳೂರ್ ಟು ಕೊಯಂಬತ್ತೂರು ರೀಚ್ ಆಯ್ತು ಟೈಮ್ 8 o'clock ಆಯ್ತು ನನ್ನ ಫ್ರೆಶ್ ಅಪ್ ಆದ ಎಂಕುಲು ಯೋಗಿಗೂ ಪೋಪಿನ ಆದಿಯೋಗಿ ಸೊ ಮುಲ್ಪ ನಿಯರೆಸ್ಟ್ ಓಕೆ ಎಂಕುಲು ಇತ್ತ ಕೊಯಂಬತ್ತೂರು ಜಂಕ್ಷನ್ ಬತ್ತಿ ಬೊಕ್ಕ ಮುಲ್ಪನಕ ಏತ್ಲ ರೂಮ್ಸ್ ಪುರ ಉಂಡು ಪರ್ ಹೆಡ್ 100 rupees ಲೆಕ್ಕ ನಿಕ್ಲೆಗ ಫ್ರೆಶ್ ಅಪ್ ಆರ ರೂಮ್ಸ್ ತಿಕ್ಕೊಂಡು ಸೊ ಎಂಕುಲು ಒಂಜಿ ಗ್ಯಾಂಗ್ ಲೇಡೀಸ್ ಪುರ ಒಂಜಿ ರೂಮ್ಸ್ ಓದತ್ತೊಂದ ಬಾಯ್ಸ್ ಪುರ ಒಂಜಿ ಬಿತ್ತ ಕಡೆ ತರ್ಡ್ ಫೋಡುಲಿರ ಸೊ ಮುಕ್ತ ಫ್ರೆಶ್ ಅಪ್ ಆದ ಇಂಗು ಸೀದಾ ಆದಿಯೋಗಿ ಪೋಪಿ ಸೊ ಆದಿಯೋಗಿ ಪೋನಾಗ ಇಟ್ಟು ಓ ಬಸ್ ಪೋಪ ಏತ್ ಚಾರ್ಜಸ್ ರಿಕ್ಷಾಕ್ ಚಾರ್ಜ್ ಏತ್ ಪೂರ ಪಂಪ ತೋಂದು ಎಂಕುಲು ಕೊಯಮತ್ತೂರು ತಲ್ಪನೆ ಫ್ರೆಶ್ ಅಪ್ ಆಗುತ್ತೆ ಹೋಟೆಲ್ಗೆ ಬೈದ ಸೊ ಹೋಟೆಲ್ ಇಲ್ಲ ಮಾತಾ ಏನಿವೆ ಲಾಗ್ ಪ್ರಕಾಶನ ಬಡವಡುಲ್ಲ ಮಾತಾ ಸೊ ಮನೆ ಸಾಯ್ದು ಬುಕ್ಕ ಸಾರಿ ತಿಂಡಿ ಬ್ರೇಕ್ಫಾಸ್ಟ್ ಆಯ್ತು ಬುಕ್ಕ ಲಾಗ್ ಮಲ್ಪೆ ಹೋಗಿಲ್ಲ ಮುಲ್ಪನೆ ಬಸ್ಸಕ್ಕೆ ಹೋಟೆಲ್ ಡೆಕ್ಲ ಬ್ರೇಕ್ಫಾಸ್ಟ್ ಆಂಡ್ ಸೊ ಮುಲ್ಪನೆ ಬಸ್ ತಿಕ್ಕೊಂಡು ಇಟ್ಟು ಅಲ್ಪ ರೈಟ್ ಸೈಡ್ ಉಂಟೋಡು ಸೊ ನಮ್ಮ ಕ್ರಾಸ್ ಅದು ಅಲ್ಮೆಕ್ ಪೋಡು ಸೊ ಅಲ್ಪ ಬಸ್ ತಿಕ್ಕನು ಆದಿಯೋಗಿದು ಸೊ ಒಂದುಲ್ಲ ರೈಟ್ ದರಪ್ರೀತ ಬನ್ನ ಪ್ರಕಾಶನ್ನ ಹೋಟೆಲ್ ದಾದಾಪುರ ತಿಂಡರ್ ನಾನು ಇಡ್ಲಿ ವಡೆ ತಿಂಡೆ ಒಕ್ಕಂತ ಉಪ್ಪುಮ ತಿಂಡೆ ಎಂಚಿತ್ತಂಡು ತಮಿಳ್ನಾಡ್ದ ಟೇಸ್ಟ್ ಸದ್ದಿಗೆ ಬಂಡ ಬಜಿಲಿದ್ದೆ ಸ್ಕ್ಯಾಂಗ್ ಚಿತ್ತು ಬಜಿಲ್ ನಂಬರ್ ಬುಸದಿದ್ದಾನೆ ಹೋಟೆಲ್ದಾಗಿ ಅರುಣಣ್ಣ ಏರ್ದ ಬಟ್ಲಿಯಾ ಟೇಸ್ಟ್ ಎಟ್ಟೈತೆ ತಮಿಳ್ನಾಡ್ದ ಫುಡ್ ಪುರ ಓಕೆ ಅಲ್ಲ ನಮಕ್ ಸ್ಯಾಟಿಸ್ಫ್ಯಾಕ್ಷನ್ ಆಪುಂಡು ಪ್ರೈವೇಟ್ ಬಸ್ ಮಾತಾ ಗೌರ್ಮೆಂಟ್ ದೀಕ್ಷದ ಕಲರ್ ಪುರತ್ತಲೆ ಎಲ್ಲೋ ಕಲರ್ ಬಣ್ಣದ ಮೀನ್ಸ್
ಎಂಕಲ್ ಒಂದು ದಿನ ಲೊಕೇಶನ್ ರಾಂಗ್ ಆತಂಡು ಸೊ ಫಸ್ಟ್ ಇತ್ತ ಗಾಂಧಿಪುರಂ ಹೋವರ ಗಾಂಧಿಪುರಂ ಪೂರ ಈಮೇರ್ದೆ ಪೋಪಿನಿ ಸೊ ಗಾಂಧಿಪುರಂ ಹೋದ್ ಬೊಕ್ಕ ಈಶಾ ಪೋಪಿನಿ ಸೊ ಆಟೋ ಇಜೆಂಡ ಬಸ್ ಮೂತಿಕ್ಕೊಂಡು डिलक्स के हमारे पता नंबर गाड़ी ಅವ್ವ ಡಿಲಕ್ಸ್ हाँ ಅವು ಕೊಟ್ಟು ಡಿಲಕ್ಸ್ तो कोड़ी का जगह समझ आए पंडे रिक्शा दाए गांधीपुरम होदा बस बस गांधीपुरम ಹೋಗ್ಬಿಡಿಂತಾನೆ ಬರ್ತದೆ ಕೊಯಮತ್ತೂರ್ದ ಜಂಕ್ಷನ್ ಅಲ್ಕೊಂಡು ರೈಲ್ವೆ ಸ್ಟೇಷನ್ ದ ತೋಜುಂದನತ್ತೆ ಅವು ಸೊ ಆಯ್ತು ಅಪೋಸಿಟ್ ನಮ್ಮ ಗಾಂಧಿಪುರಂ ಬಸ್ ಬರ್ತನು ನಮಗೆ ಡೈರೆಕ್ಟ್ ಗಾಂಧಿಪುರಂ ಹೋಗತ್ತೆ ಡೈರೆಕ್ಟ್ ಈಶಾದ ಈಶಾ डायरेक्ट का आईडी गांधीनगर ಸೊ ಡೈರೆಕ್ಟ್ ಈಶಾಗೆ ಪೋಂದುಲ್ಲ ಎಂಕಲು ಡೈರೆಕ್ಟ್ ಬಸ್ ತಿಕ್ಕೊಂಡು ಮುಲ್ಪ ಬಸ್ ಸ್ಟಾಪ್ ಮತ್ತೆ ಉಂತುಲೆ ಬಸ್ ಸ್ಟಾಪ್ ತರ ಪುಸ್ತಕ ಜನ ರಿಕ್ಷಾಡ್ ಪೋಲೆ गवर्नमेंट ऑफिस ಎಂಗನ ಪೋಕ್ರಿ ಅಂಡ್ ದಂಡಿಡ ಕುಲ್ಲಾದಿತ್ತು ನಾಯ್ಸಿದ ಹಂಚಿಬೋದು ಕತ್ತೆ ಅಂದ ಅಂಚುಂಡು ಬಸ್ ಬತ್ತಂಡು ಬರ್ಚಿ ಬಸ್ ಅಪ್ಪ ಅಲ್ಲೇ ಬಿತ್ತು ಈಶಾ ಕೊಟ್ಟಿನ್ಸಿ ಒರೆಗೆ ಎಷ್ಟು ರೂಪಾಯಿ ಬನ್ನಿ ಒರೆಗೆ 40 ರೂಪಾಯಿ ಸೊ 1 ಗಂಟೆ ಜರ್ನಿ ಉಂಟು ಸೊ 1 ಅವರ್ ಜರ್ನಿ ಅಂತ ಡೈರೆಕ್ಟ್ ಆದಿಯೋಗಿಗೆ ಫೈನಲ್ ಎಂಕ್ಲು ಆದಿಯೋಗಿಗೆ ರೀಚ್ ಆಯ ಒಂದು ಬಸ್ ಲಾಸ್ಟ್ ಸ್ಟಾಪ್ ಸೊ ಬಸ್ ಸ್ವಲ್ಪ ಉಂಟುಂಡು ಸೊ ಆದಿಯೋಗಿನಿಲ್ಲ ಸೊ ಫಸ್ಟ್ ಇತ್ತೆ ಲಿಂಗದರೆ ಬೋಪುನಾಥ ಆದಿಯೋಗಿಂಚಿ ಅವಂಜಿ ಬೇತ ಒಂದು ಅತ್ತ ಅವ್ಳು ಪೋರ ಆಪುಂಡು ಒಕ್ಕ ಪೋಣ ನೀರು ಬೂದ್ ನಾವು ಒಂದು ಗಂಟೆಗೆ 1 PM to 8 PM ಸೊ ಲಿಂಗಗ ನೀರು ಪಾಡು ಜಲ ವಾಟರ್ ಅವತ್ತು ನಿಲ್ಲಬೇಕು ಬಲೆ ಬಲೆ कुल्फी ಐಕ್ ಪೇಮೆಂಟ್ ಬರುಂಡಾ ತುಲೆ ಇಂಗ್ಲೆಂಡ್ ಪುರ ಬುರ್ದು ಪೋತೇರ ಸೊ ಆಡ ಒಂದು ಕೈ ತಲುಪುನಿ ಫೋನ್ದುಲ್ಲ ಯಾನ್ ಲಾಗ್ ಮಾಡ್ಪುನಿ ಬರ್ಪಾರ ಯೂಟ್ಯೂಬ್ ಫೇಮಸ್ ಅಪ್ಪಾರ ಏನಾಡು ಬುಕ್ಕ ಪ್ಲಾಂಟೇಶನ್ ನಾವು ಒಂಜಿ ನರ್ಸರಿ ಪ್ಲಾಂಟೇಶನ್ ಒಂಜಿ ತುಲೆತ್ತ ಬೋರಿ ಗಾಡಿ ನಮ್ಮ ಪನಂಬುಡ್ ಬರೋಪ್ಪುಣ ಒಂದು ಎತ್ತ ರೋಡ್ ಸೈಡ್ ಬರೋಪ್ಪುಂಡು ಅವತ್ತ ಓಕೆ ಓಕೆ ವಿ ಆರ್ ಫೈನಲಿ ರೀಚ್ಡ್ ಜಸ್ಟ್ ನೌ yes it's the time correct 10:30 ಸೊ ಒಂದಿಲ್ಲ ವಾವ್ ಖುಷಿ ಬಂತು ನನಗೆ ಐಕೆ ಲೇಸರ್ ಲೈಟಿಂಗ್ ಪುಣ್ಯ ಮುಕುಲ್ ಬರ್ಪುಣೆ ಫೋಟೋ ತೆತ್ತೊಂದಿಲ್ಲ ಪಿರಾವುಡು ಫೈನಲಿ ನಮಗೆ ಈತ ತಿಂಗಳು ನಮ್ಮ ಪಂದಿತ್ತ ಬರಡು ಡಿಸೆಂಬರ್ ಅತ್ತೆ ಡಿಸೆಂಬರ್ ಏನು ಪ್ಲಾನ್ ಪಾಡ್ದಿತ್ತ ಬರಡು ಈ ಮಂತ್ ಬತ್ತ ಜೂನ್ ಬತ್ತ ನಮ್ಮ ಮಕ್ಕಳ ಎಡ್ಡೆ ಆಯ್ತು ಮಸ್ತ್ ದೊಮ್ಮುಂಡು ನಮ್ಮ ಕುಡ್ಲದಾತೆ ಉಂಡು ಮಸ್ತ್ ಚುಟಿ ದೊಮ್ಮುಂಡು ಬಟ್ ಮುಲ್ಪ ಗೊತ್ತಾವಿದೆ ಅವನ ಮುಲ್ಪ ಪೂರ ಟೋಟಲ್ ಪೂರ ಉಂಡತೆ ಸರಿ ಆತು ದೊಂಬತ್ತು ಗೊತ್ತಾಪುಜಿ ಬಟ್ ಕುಡ್ಲಡ್ ಈ ದೊಂಬು ಮಸ್ತ್ ಚುಟಿ ಇತ್ತು ಕುಡ್ಲಡ್ ಬರ್ಸ ಉಂಡು ನೀವು ಮುಲ್ಪ ಬರ್ಸ ಇಜ್ಜಿ ಬರ್ಸ ಇತ್ತು ನಿಗೆ ಮುರಾಣಿಪುರ ಓಲ್ಪ ಪಂಜಾರ ಪ್ಲೇಸ್ ಪಾಲಕ್ಕೆನೆ ಹೆಚ್ಚಿನ ಪಂಡೆ
ಪಾಲಕ್ ಪಾಲಕ್ಕಾಡು ಇಂಥ ಸಮಥಿಂಗ್ ಆ ಪ್ಲೇಸ್ ಬಸ್ ಹತ್ತನಿಗೆ ಮಣಿಪುರ ಇನಿ ಬಸ್ಸನೇ ಇಜ್ಜಿ ವೆಹಿಕಲ್ ಬರ್ಪುಂಡಿಡೆ ಮುಟ್ಟ ನಾನು ವೆಹಿಕಲ್ ತಪ್ಪಿರು ಬಸ್ ಬತ್ತಿನ ನಮ್ಮ ಚೂನ್ 19 ಬಸ್ ಸ್ಟಾಪ್ ಇಡ್ದು ಚೂರು ಪನಿ ಬರ್ತಾ ಇದ್ದೊಳಿತ್ತೆ ಅದೇ ಹೈ ತುಂಬುಂಡ ತಂಚ ಓ ಹಿಂಕಲ್ದೇ ಇದ್ರೆ ಸೆಲ್ಫಿ ಅದೇ ಬಿ ಸಂಡೇ ಅದು ಮಸ್ತ್ ಜನ ಉಲ್ಲಿರು ಜನ ಮಸ್ತ್ ಬೆಚ್ಚ ಬೆಚ್ಚ ಅವನು ಕಾಡು ಬೆಚ್ಚಾಪುಡು ಕಟ್ಟಿಂಗ್ ಪೀಸ್ ಇವತ್ತು ಕಲ್ಲು ಸಿಮೆಂಟ್ ಅಡಿ ಗೋಲೆ ಪುಲ ಡೋರ್ ಬೇರೆ ಗೋಲೆ ಒಂದು ಅಡಿ ತುಲೆಗೆ ಐತೆ ಗ್ಯಾಪ್ ತುಲೆ ಅಡಿಟ್ಟು ಅಲ್ಪ ಡೋರು ಲೇಸರ್ ಲೈಟ್ ಟಿಕ್ಕೋ ನಮಕ್ ಗೈಡ್ ಹೋದಿಲ್ಲ ಲೈಕ್ ಕೊರಿಯಾಗ ಚಾಪರ್ ಕೊರ್ಕೊರ್ ಹೋಯ್ತು ಒಂದಿನ ಕಡೆ ಒಂದು ಪ್ರಾಣಿ ಹಿಂಸೆ ಪ್ರಾಯದ ಕಲಿತ ಹೋಪಿನ ಓಕೆ ಎಗ್ರಿ ನಮ್ಮಲ್ಲ ಪ್ರಾಣಿ ಹಿಂಸೆ ಮಾತ್ರ ಅವ್ ಕಂಪ್ಲೀಟ್ ಲಂಚ್ ಏನತ್ತ ತಿನ್ಪವೇರ ಆತ ಬೆನ್ಪವೇರ ಆತ ಅಟ್ಯಾಚ್ಮೆಂಟ್ ಉಪ್ಪುಂಡ ಇಟ್ಟಾಕ್ಲಿಗೆ ಏತ ಹಾಕಣಲ್ಲ ಮೈಸೂರು ಜೀವನ ಇಟ್ಬೋದಾ ಈತ ಜನ ಬೈದಾರ ತಂದೆ ಮಾರ್ಲಾತ ಈತ ಗಾಡಿ ಮಾಡ್ಕೊಂಡು ಅದೊಂದು ಬೈದಿರ ಕರ್ನಾಟಕದ ಗಾಡಿಲುಲ್ಲ ಅಷ್ಟೇ ತುಲೆ ಮಹಾರಾಷ್ಟ್ರ ಆಂಧ್ರ ಪ್ರದೇಶ ಪೂರ ಬೈದೇರ ಆದಿ ಹೋಗಿತ್ತು ಕೈ ಬೀಳುದ ಬಾರಿ ಎಡ್ಡೆತ್ತ ಹೇಳ್ತಿದ್ದೆ ಅವನೊಂದು ಕಸಿತಾನ ಅವಳು ತೀರ್ಥಕ್ಲ ಕೈ ಬೇಕಬಾರ್ದು ಕೈ ಬೇವ ಕೈ ಬೇಕ ಹೋಯ್ ಹೈ ಉಲೈಪೋನಾಗ ನಾಟ್ ಅಲೌಡ್ ಉಲೈಪೋದ್ ಬೊಕ್ಕ ವಿಡಿಯೋ ಮನ್ಪರ ಆಪುಜಿ ಮೊಬೈಲ್ ಅಲೌ ಇಜ್ಜಿ ಉಲೈ ಧ್ಯಾನ ಮಂದಿರಾಗ ಸೊ ಇಂಕ ಮುಲ್ಪ ಜೀವಂದಿಲ್ಲ ಇಟ್ಸ್ ಅ ಫ್ರೀ ಸರ್ವಿಸ್ ಮೊಬೈಲ್ ವ್ಯಾಲ್ಯೂಯಬಲ್ ಹ್ಯಾಂಡ್ ಬ್ಯಾಗ್ಸ್ ಪೂರ ಪೂರ ಮೊಬೈಲ್ ಇದು ನೆಕ್ಸ್ಟ್ ಇಂಕಲು ಕುಡೊಂದು ಸ್ವಲ್ಪ ಜ್ಞಾನ ಮಂದಿರ ಪಂದುಂಡು ಅಂಚಿಪೋಯ ಅಲ್ಪ ಜ್ಞಾನ ಮಂದಿರ ಯೋಗ ಸೆಂಟರ್ ಬೊಕ್ಕ ನೀರ್ದ ಕುಂಡು ಉಪ್ಪುಂಡು ಜ್ಞಾನ ಮಂದಿರ ಒಳ್ಳೆಪಣ ಒಂಜಿ ಲಿಂಗ ಭೈರವಿ ಪಂದೊಂಜಿ ದೇವಿನ ಕಲ್ಲುದ ಲೆಕ್ಕ ಉಂಡು ಅಲ್ಪ ಪೂಜೆ ಮಲ್ತೊಂದು ಲೇಡಿ ಪೂಜೆ ಅನ್ಪೇರು ಅವಡ್ದಕ್ಕ ಯೋಗ ಸೆಂಟರ್ ಇಂಕುಲು ಪೋತುಜ ಆಯ್ದಕ್ಕ ನೆಕ್ಸ್ಟ್ ಪೋಯಿನಿ ನೀರ್ದ ಕುಂಡುಗು ರಡ್ಡ್ ತೀರ್ಥ ಕುಂಡು ಉಪ್ಪುಂಡು ಐತ ಒಂಜಿ ಪೂದ ಸೂರ್ಯ ಕುಂಡು ಬೊಕೊಂಜಿ ಚಂದ್ರ ಕುಂಡು ಉಂದು ಆ ಕುಂಡುದ ನಡುಟು ಒಂಜಿ ಜ್ಞಾನ ಲಿಂಗ ಬಂದುಪ್ಪುಂಡು ಸೂರ್ಯ ಕುಂಡು ಪಂಡ ಬಾಯ್ಸ್ ನಕ್ಲೆ ಮಾತ್ರ ಮೀವರೆ ಐತ ನಡುಟು ಮೂಜಿ ಲಿಂಗ ಉಪ್ಪುಂಡು ಚಂದ್ರ ಕುಂಡು ಒಂಜಿ ಜ್ಞಾನ ಲಿಂಗ ಉಪ್ಪುನಿ
ಸೂರ್ಯಕುಂಡ ಓಪನ್ ಆದುಂಡು ನನ್ನ ಬಾಯ್ಸ್ನಕ್ಲಿಗೆ ಮೀವರೆ. ಚಂದ್ರಕುಂಡ ಸಪ್ರೇಟ್ ಆದುಂಡು ಅವು ಪೊಂಜಕ್ಲ ಪ್ರೈವೇಸಿಗೋಸ್ಕರ ಸಪ್ರೇಟ್ ಆದುಂಡು. ಅವೆ ಮಿಡ್ಡ್ ಲಿಂಗ ಬರ್ಪುಂಡು ಪಂಡದ ಜ್ಞಾನಲಿಂಗ. ಸೊ ನೀರು ಮಸ್ತ್ ಕೋಲ್ಡ್ ಆದ ಶೋಕುಂಡು. ಪ್ಲೇಸಸ್ ಇಸ್ ವೆಲ್ ಮೇಂಟೈನ್ಡ್ ಆ್ಯಂಡ್ ಹೈಜೇನಿಕ್ ಅದೆಲ್ಲ ಉಂಡು. ಐಟ್ ಮೀನಾಗ ನಮ್ಮ ಮೈಂಡ್ ಒಂಚೂರು ಫ್ರೆಶ್ ಅಪ್ ಆಪುಂಡು. ದೇವರನ ಬಗ್ಗೆ ಡಿವೈನ್ ಫೀಲ್ ಅಪ್ ಹೋಗ್ಪುಂಡು. ಸೊ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಆಡ್ನಿಕ್ಲೆಗ್ ಅಲ್ಪ ಅವು ಇಷ್ಟ ನೀರಿಡು ಮೀನನ್ನು ಖುಷಿ ಆಡ್ನಿಕ್ಲೆಗ್. ನೆಕ್ಸ್ಟ್ ಗಲ್ತಿರ್ದ ಬೋಕ ಇಂಗುಲು ಪಿದೆ ಬತ್ತ ಅವು ಶಿವನ ಲಿಂಗದಂಪ ಅಡಕ್ಕೆ ಪೋಡೊಂದಿತ್ತ ಅದು ಪಂಡ 7:20 ಅಲ್ಪ 3D ಲೇಸರ್ ಲೈಟ್ ಶೋ ಸ್ಟಾರ್ಟ್ ಆಪುಂಡು. ಬಟ್ ಅವರ ಟೈಮಿಂಗ್ ಆಲ್ರೆಡಿ ಇಂಕ್ಲಿಗೆ ಒಂಜಿ 3 o'clock ಅಂಚ ಆದಿತ್ತುಂಡು. ಸೊ ಒಂಜಿ 2 ಗಂಟೆ ವೇಟ್ ಮಲ್ದೊಲಿ ದಾಯಪಂಡ ಇಂಕ್ಲಿಗೆ ವಾಯ್ದು ಬೊಕ ಟ್ರೈನ್ ಇತ್ತಿದ್ದು 9:30. ಬಟ್ ಇಂಕುಲು ಒಂಚೂರು ಮಸಾರ ಮಲ್ತ ಪಿದಾರ್ದು ಇಂಕುಲು ಮಸ್ತ್ ಜನ ಪೋಪಿನ 3D ಲೇಸರ್ ಲೈಟ್ ಶೋ ತೋರಣೆ ಪೋಪಿನಿ. ಆದಿಯೋಗಿನ ಸ್ಟ್ಯಾಚ್ಯೂ ಮಿತ್ತು ಆ ಲೈಟ್ ಲೇಸರ್ ಲೈಟ್ ಪಾಡ್ವೇರು ಐಕ್ ದಿವ್ಯ ದರ್ಶನಂ ಪನ್ಪೇರು. 7:20 ಅವು ಸ್ಟಾರ್ಟ್ ಆಪಿನ ಅವು ಆಯ್ದು ಬೋಕ ತೀರ್ಥ ಯೋಗೇಶ್ವರ ಲಿಂಗ ಉಂಡು ಐಕ್ ಆರತಿ ಪೂಜೆ ಆಪುಂಡು. ಮಸ್ತ್ ಜನ ಪೋಪುನ ಐಕೆ ಪನ್ಲಗನೆ ಆ ಸ್ಟ್ಯಾಚ್ಯೂದ ಮಿತ್ತು ಲೇಸರ್ ಲೈಟ್ ಶೋ ಬೂರ್ನ ಒಂಥರ ಖುಷಿ ಆಪುಣ ಇನ್ನು ತೂನಾಗ. ಸೊ ಎಂಕ್ಲೆಗೆ ತೂಪಿನ ಬಾಗಿ ಇಜ್ಜಾಣ ಎಂಗ್ಲ ಪಿದೆ ಬತ್ತ ಎಂಕ್ಲೆ ಟ್ರೈನ್ ಇತ್ತಿ 9:30 ವೆಸ್ಟ್ ಕೋಸ್ಟ್. ಬಟ್ ಇಂಗ್ಲ ಐದು ದುಂಬೆ ಬತ್ತಿತ್ತು 4 o'clock 5 o'clock ಅಂಚ ಆದಿತ್ತನು ಕೊಯಂಬತ್ತೂರು ರೀಚಾನೆ. ಸೊ ಅಲ್ಪನೆ ಪೂರ ನಿಯರೆಸ್ಟ್ ಇಂಗ್ಲು ಗೂಗಲ್ ಸರ್ಚ್ ಮಲ್ತ ಅಪ್ಪಾಗ ಒಂಜಿ ಪಾರ್ಕ್ ತೋಜುಂಡು. ಸೊ ಅಡೆ ಪಾರ್ಕ್ ಹೋದ ಅಲ್ಪ ಟೈಮ್ ಸ್ಪೆಂಡ್ ಮಲ್ತ ನೆಕ್ಸ್ಟ್ ಇಂಗ್ಲು ಟ್ರೈನಿಗೆ ಟ್ರೈನಿಗೆ ಪೋಣ 9:30 ಪಿದಾಡಿಯ ಇಂಗ್ಲು ರೀಚ್ ಆಯ್ನಿ ಅರ್ಲಿ ಮಾರ್ನಿಂಗ್ ಮ್ಯಾಂಗ್ಳೂರಿಗೆ ಒಂಜಿ 6 ಗಂಟೆ ಅಂಚ ಆತುಂಡು. ಸೊ 10 ಗಂಟೆಗೆ ರೀಚ್ ಬೇಜಾರು ಪಂಡ ಇಂಕ್ಲ ಒಂಜಿ ಲೇಸರ್ ಶೋ ತೂತು ಜಪಾನ್ ಒಂಜಿ ಬೇಜಾರು. ಬೊಕ್ಕ ಪಂಡ ಮೇನ್ ನಿಕಲ್ ಪೋಂದು ಉಪ್ಪುನಾಗ ನಿಕಲ್ ಹೊಟೇಡ್ ಫುಡ್ ಮಲ್ಪರ್. ಸೊ ಆ ಫುಡ್ ಮಲ್ತಿ ಬೊಕ್ಕ ಬಿಲ್ ಒಂಜಿ ಕರೆಕ್ಟ್ ಚೆಕ್ ಮಲ್ಪ್ಲೆ ತಾನ ಕೆಲವರ ತಿನ್ನಂದಿನ ಐಟ್ ಆ್ಯಡ್ ಆದಿಪ್ಪುಂಡು. ಸೊ ಅವು ನಿಕ್ಲಿಗೆ ಒಂಜಿ ಏನು ಪನ್ಪುಂಡು ಒಂಜಿ ಅಡ್ವೈಸ್ ಅವೇನೊಂಜಿ ಕರೆಕ್ಟ್ ಚೆಕ್ ಮಲ್ಪುಲೆ ಏತಾಂಡ್ ಫುಡ್ಗೆ ಕೇಳಲೆ ದಯಪಂಡ ಅಕ್ಲೆ ಗೊತ್ತುಪ್ಪು ನಾವು ಪರ ಊರೋದು ಅಕ್ಳು ಪಿದರ್ದ ಬತ್ತಿನ ಅಕ್ಳು ನಕ್ಲೆ ಗೊತ್ತುಪ್ಪುಂಡು. ಸೊ ಅಕ್ಲು ಆತು ನಮ್ಮ ಆತ ಎನ್ಕ್ವೈರಿ ಮಲ್ಪು ಜನ ಎಂದುಪ್ಪೇರು. ಬಟ್ ನಮ್ಮ ಕೇರ್ಫುಲ್ ಇಡ್ಪ ದಯ ನಮ್ಮ ಕಾಸತ್ತೆ. ಸೊ ನಮ್ಮ ಚೆಕ್ ಮಲ್ಪುಗೆ ಕೇಳಲೆ ಒಂದು ಫುಡ್ಗೆ ಏತೆ ನೆಕ್ ಈ ಫುಡ್ಗೆ ಏತಾಂಡು ಚೆಕ್ ಮಲ್ತದ್ದು ಪಲ್ಲೆ ತೂಲೆ ಐದು ಬೊಕ್ಕ ಪನ್ಪುಂಡ ಈಸಿಡ್ ಪೋಲಿ 354 350 ಬರ್ರೆ ಟೋಟಲ್ 700 ಸಮಥಿಂಗ್ ಬೋರ್ಡ್ ಆಪುಂಡು ಟ್ರೈನ್ ಚೀಪೆಸ್ಟ್ ಹಾಕೊಂಡು ನಮ್ಮ ಟ್ರೈನಿಡ್ ಆ್ಯಂಡ್ ಜಾಲಿಲ ಹಾಕೊಂಡು ಪೂರ ಒಟ್ಟಿಗೆ ಪೋಲಿ ಅತ್ತೆ ಪಂದು. ಸೊ ನಿಕುಲ್ ಅವರ ಟೂರು ಪೋಲೆ ಈಶಾಗ ಪೋದು ಬಲ್ಲೆ ತೂದು ಬಲ್ಲೆ ಲೇಸರ್ ಶೋನ ಮಿಸ್ ಮಲ್ಪೊರ್ಚಿ ಈತ ಪನ್ನೊಂದು ಎನ್ನ ಲಾಗನ್ನು ಮುಗಿಪೊಂದುಲ್ಲೆ ಮಾತರೆಗಳ ಥ್ಯಾಂಕ್ ಯು. ಆ್ಯಂಡ್ ಲಾಸ್ಟಿಗೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು.